1772 ಇಸವಿಡ್ ಸುರುತ್ತ ಓಡ್ದ ಕಂಪನಿ ಬತ್ತಂಡು. ನೆಕ್ಸ್ಟ್ ಬೊಕ್ಕದ 40 ವರ್ಷಡ್ 10-15 ಇರುವ ಓಡ್ದ ಕಂಪನಿಯಲ್ಲಿ ಬತ್ತ ಅವು ಈ ಪ್ರೊಟೆಸ್ಟೆಂಟ್ ಬಾಸಲ್ ಮಿಷನ್ ದಕ್ಕಲ್ ಸ್ಥಾಪನೆ ಮಲ್ತಿನ ಓಡ್ದ ಕಂಪನಿ ತೂದು ರೋಮನ್ ಕ್ಯಾಥಲಿಕರ್ ಮಲ್ತೇರು, ಬಿಲ್ಲವರ್ ದಕ್ಕಲ್ ಮಲ್ತೇರು, ಬೇತೆ ಜಾತಿ ದಕ್ಕಲ್ಲ ಮಲ್ತೇರು. ಐಟ್ ಉದ್ಯೋಗ ಅವಕಾಶ ತುಳುನಾಡದ ಸಾರ ಜನಗಳಿಗೆ ತಿಕ್ಕಂಡು ಒಂಜಿ ಕಾಲಡ್ ಈ ಪ್ರದೇಶ ಪನ್ಲೆಕನೆ ತುಳುನಾಡು ಉದ್ಯೋಗ ಇಂಚನ ಪಂಡ ಓಡದ ಕಾರ್ಖಾನೆ ಉದ್ಯೋಗ ಅಡೆ ಮುಟ್ಟ ಇತ್ತು ಮುಲ್ಪದ ಉದ್ಯೋಗ ಅದು ಪಂಡ ಆತ್ ಮಲ್ಲ ಮಟ್ಟ ಉದ್ಯೋಗ ಕೊರನಂಚಿತ್ತನ ಒಂಜಿ ಎಂದವು ಅಂಚನೆ ಇತ್ತೆ ಹೆಬಿಕ್ಸ್ ಫ್ಯಾಕ್ಟರಿ ಪಂಡುಂಡು ಅಂಚನೆ ಬಲ್ಮಟ್ಟಡ್ ಉಂಡು ಅಂಚನೆ ರೋಮನ್ ಕ್ಯಾಥಲಿಕರ್ನ ಸೈಂಟ್ ಜೋಸೆಫ್ಸ್ ವರ್ಕ್ಶಾಪ್ ಉಂಡು. ಈ ರಡ್ಡು ಸಂಸ್ಥೆಲಡ್ ಈ ತುಳುನಾಡದ ಸಾರ ಜೋಕುಲೆಗ್ ಮೆಕ್ಯಾನಿಕಲ್ ಇಂಜಿನಿಯರಿಂಗ್ ವೃತ್ತಿಡ್ ತರಬೇತಿ ತಿಕ್ದಂಡು ಫಿಟ್ಟರ್ಸ್, ಟೆಕ್ನಿಷಿಯನ್ಸ್, ಲೇತ್ ವರ್ಕರ್ಸ್ ಒಂಜಿ 10-20 ವರ್ಷದ ಮುಟ್ಟಲ್ಲ ಐವಲ್ಪ ಒವೇ ಒಂಜಿ ಫಿಟ್ಟರ್ ಡಬೋದು ಕೇಂಡಲ್ಲ ಇವಲ್ಪ ಕಲ್ತೀನಿ ಬಂಡ ನಾನು ಎಬಿ ಕಡೆ ಕಲ್ತೀನಿ ಅಂಚ ಅವಕಾಶಲು ತಿಕ್ಕದ. ಅವೇ ರೀತಿ 1844 ಮುದ್ರಣ ಮಲ್ಪ ಆರಂಭ ಆತಂಡು. ಈ ಮುದ್ರಣ ಅದ್ಲ ತುಳುನಾಡು ಸಾಧಾರಣ ಇವು ಅಚ್ಪ ಮುಟ್ಟ ಮುದ್ರಣ ಸಂಸ್ಥೆಯಲ್ಲಿ ಬೈದ ಬೊಕ್ಕದ 100 ವರ್ಷಡು ಈ ಬೊಕ್ಕ ಮುಲ್ಪ ವಿದ್ಯಾಭ್ಯಾಸ ಮುದ್ರಣದ ವಿಷಯವನ್ನ ಫಸ್ಟ್ ಲಿಥೋಗ್ರಫಿ ಬಾಸಲ್ ಮಿಷನ್ ಸುಧಾರಣೆ ಮಂತೆ ಲಿಥೋಗ್ರಫಿನ ಅಖಿಲೆ ಕಾಣತೀನಿ ಬೊಕ್ಕ ಸುಧಾರಣೆ ಮಲ್ತಿನ ಅಖಿಲೆ ಅನಂತ 1843 ಅನಾಗ ಸುರುತ ಕನ್ನಡದ ಪತ್ರಿಕೆ ಎಲ್ಲ ಕುಡ್ಲಾಡೆ ಮಂಗಳೂರು ಸಮಾಚಾರ ಫಾದರ್ ರೆವರೆಂಡ್ ಹರ್ಮನ್ ಮೊಗ್ಲಿಂಗ್ ಅಂಚನೆ ಒಂದು ಬಾಸಲ್ ಮಿಷನ್ ದಕ್ಕಲ್ 1834 1914 ಮುಟ್ಟ 129 ಶಾಲೆ ಕಾಲೇಜನ್ನು ಸ್ಟಾರ್ಟ್ ಮಲ್ಪೇರು ಮುಲ್ಪ ಬಾರಿ ಅದ್ಭುತವಾದ ಒಂಜಿ ಕಾರ್ಯ ಇಡೀ ಒಂಜಿ ತುಳುನಾಡು ಇರು ದುಂಬದ ಒಂಜಿ ಪಾತ್ರಕತೆ ಪಣದುಪ್ಪೇರು ಮುಲ್ಪದಕ್ಕಲ್ಲ ಜನ ವಿದ್ವತ್ತದ ವಿಚಾರ ಬಂದಾಗ ಅಂಚಿತನ ಒಂಜಿ ವಿದ್ಯೆದ ಅವಕಾಶ ಒಂಜಿ ಮಲ್ಲ ಮಟ್ಟದ ಈ ಪ್ರಾಂತ್ಯದ ಕಲಿತಿಕೊಂಡು ಅಂಚನಿತೆ ರಂಪೋಣಿ ಮೀನು ಪತ್ತುನ ರಂಪೋಣಿ ಈ ರಂಪಾನಿ ಪಂಪನ ಇಟಾಲಿಯನ್ ಪಾದ್ರಿನ ಪುದರವು ರಂಪಾನಿ ಪಂಡ್ ಇದೇ ರಂಪೋಣಿ ನೆಟ್ ಪಣ್ಣಾಗ ಇದೊಂದು ಇಟಾಲಿಯನ್ ಸರ್ನೇಮ್ ಪಣೊಂದುಲ್ಲ. ಅವೇ ರೀತಿ ಇತ್ತೆ ಈರ್ ಪಂಡ್ಲೆಕ್ಕ ಕೃಷಿಗೆ ಸಂಬಂಧಪಟ್ಟಿನ ಮಸ್ತ್ ಆವಿಷ್ಕಾರಗಳನ್ನ ಮಲ್ತೇರು, ಮಸ್ತ್ ಎಕ್ಸ್ಪೆರಿಮೆಂಟ್ಸ್ ಪ್ರಯೋಗಗಳನ್ನ ಮಲ್ತೇರು. ಐತ ಲಾಭ ತುಳುನಾಡದ ಜನಗಳಿಗೆ ತಿಕ್ದಂಡು.